ದೇಶಡೊರ್ಮೆ ಶಾಖೆಲೆನ್ ಪಡೆದುಪ್ಪುನ ಆಧುನಿಕ ತಂತ್ರಜ್ಞಾನಡ್ ಕಾರ್ಲೆನ್ ವಾಶ್ ಮಲ್ಪುನ ಹೋಜೋ ಕಾರ್ ವಾಶ್ನ್ ಶಾಸಕೆರ್ ಯುಟಿ ಖಾದರ್ ಕೊಣಾಜೆಡ್ ಐತಾರ ಧ್ವಜ ನಿಶಾನೆದ ಮೂಲಕ ಚಾಲನೆ ಕೊರಿಯೆರ್. ಈ ಪೊರ್ತು ಜಾಬೀರೆನ್ ಅಭಿನಂದಿಸಾಯಿನ ಶಾಸಕೆರ್ ಯುಟಿ ಖಾದರ್ ಇತ್ತೆದ ಆಧುನಿಕ ತಂತ್ರಜ್ಞಾನ ಕಾಲಡು ಬೇತೆ ಬೇತೆ ಅವಕಾಶ ಪಡೆದು ಈ ರೀತಿದ ವ್ಯವಸ್ಥೆನ್ ಮಲ್ತು ಕೊರ್ಪುನಿ ಗ್ರಾಹಕೆರೆಗ್ಲಾ ಬೊಕ್ಕ ಅಕ್ಲೆಗ್ಲಾ ಎಡ್ಡೆ. ಈ ರೀತಿದ ಪೊಸ ಪೊಸ ಯೋಜನೆಲೆನ್ ಜವನೆರು ದುಂಬು ಬತ್ತುದು ಮಲ್ಲ ಮಟ್ಟದ ಬದಲಾವಣೆನ್ ಕನವಡು ಪಂಡುದು ಶುಭ ಹಾರೈಸಿರು. ಈಗ ನಮ್ಮೆಲ್ಲರ ಆತ್ಮೀಯ ಯುವಕರಾದ ಜಾಬೀರ್ ಅವರು ವಿನೂತನವಾಗಿ ಇವತ್ತು ಓಶೋ ಓಝೋ ಕಾರ್ ವಾಶ್ ಬರೀ 250 ml ನೀರಿನಲ್ಲಿ ಯಾವುದೇ ಒಂದು ಡ್ಯಾಮೇಜ್ ಆಗದ ರೀತಿಯಲ್ಲಿ ಅತ್ಯಂತ ಶೀಘ್ರ ಸಮಯದಲ್ಲಿ ಇದನ್ನು ಕಾರ್ ವಾಶ್ ಮಾಡಿ ಕೊಡ್ತಾರೆ. ಝೀರೋ ಕೆಮಿಕಲ್ ಕೂಡ ಮತ್ತು ಮನೆಗೆ ಬಂದು ಕೂಡ ಸರ್ವಿಸ್ ಮಾಡ್ತಾರೆ. ಅದನ್ನು ನಾವು ಇವತ್ತು ಚಾಲನೆ ಕೊಡ್ತಾ ಇದ್ದೇವೆ. ನಾನೊಬ್ಬ ಯುವಕರಾದ ಜಾಬೀರನ್ನು ನಾನು ಅಭಿನಂದಿಸ್ತೇನೆ. ಇವತ್ತಿನ ಆಧುನಿಕ ತಂತ್ರಜ್ಞಾನ ಕಾಲದಲ್ಲಿ ಬೇರೆ ಬೇರೆ ಅವಕಾಶವನ್ನು ಪಡೆದುಕೊಂಡು ಈ ರೀತಿಯ ಒಂದು ವ್ಯವಸ್ಥೆ ಮಾಡ್ತಿರೋದು ಗ್ರಾಹಕರಿಗೆ ಕೂಡ ಒಳ್ಳೆಯದು, ಒಬ್ಬ ಯುವಕ ಅವನಿಗೆ ಕೂಡ ಒಳ್ಳೆಯದು. ಅದಾಗಿ ಅದು ಅತ್ಯಂತ ಯಶಸ್ವಿ ಆಗಲಿ. ಈ ರೀತಿಯ ಬೇರೆ ಬೇರೆ ವಿನೂತನವಾದ ಯೋಜನೆಗಳು ಹೊಸ ಹೊಸ ಯುವಕರು ಮುಂದೆ ತಂದು ದೊಡ್ಡ ಮಟ್ಟದೊಂದು ಬದಲಾವಣೆ ನಮ್ಮ ಸಮಾಜದಲ್ಲಿ ತರಲಿ ಅಂತೇಳಿ ನನ್ನ ಶುಭಾಶಯ ಸಲ್ಲಿಸ್ತೇನೆ. ಈ ಬಗ್ಗೆ ಪೊಲಬ್ ಕೊರ್ನ ಜಾಬೀರ್ ಕುಡ್ಲ ಹೋಜೋ ಕಾರ್ ವಾಶ್ ಭಾರತದ number 1 car wash ಆತಂಡು. 250 ml ಕಮ್ಮಿ ನೀರ್ಡ್ ನಿಕ್ಲೆನ ಇಲ್ಲ ಬಾಕಿಲ್ಗ್ ಬತ್ತದು ತಂಕ್ಲೆನ ಸಿಬ್ಬಂದಿಲು ಕಾರ್ ವಾಶ್ ಮಲ್ತು ಕೊರ್ಪೇರು. ಕರ್ನಾಟಕಡ್, ಕೇರಳ, ಬೆಂಗಳೂರು, ಅಂಡಮಾನ್ ನಿಕೋಬಾರ್ಡ್, ಗುಜರಾತ್ಡ್ ಇಂಚ ದಿಂಜ ಕಡಕ್ಲೆಡ್ ಇಂದದ ಕೇಂದ್ರ ಉಂಡು. ನಿಕ್ಲೆನ ಮಾತೆನೆಲ್ಲ ಸಹಕಾರ ತಂಕ್ಲೆಗ್ ಬೋರ್ಡ್ ಪಂಡದ ಕೇನುಂಡೇರು. ಎ ಕೆ ರೆಹಮಾನ್ ಸಾಮನಿಗೆ ನಜರ್ ಶಾ ಪಟ್ಟೋರಿ. ಓಝೋ ಕಾರ್ ವಾಶ್ ಭಾರತದ number 1 car wash app. ಕಡಿಮೆ ನೀರಿನಲ್ಲಿ 250 ml ನೀರಿನಲ್ಲಿ ನಾವು ಯೂಸ್ ಮಾಡುವ ಕಾರ್ ವಾಶ್ ಆಗಿದೆ ಓಝೋ ಕಾರ್ ವಾಶ್. ನಿಮ್ಮ ಮನೆ ಬಾಗಿಲಿಗೆ ಎಲ್ಲಿದೆ ಅಲ್ಲಿಗೆ ಬಂದು ನಮ್ಮ ಸ್ಟಾಫ್ ಅಲ್ಲಿಗೆ ಬಂದು ಕಾರ್ ವಾಶ್ ಮಾಡಿಕೊಡಲಾಗುತ್ತೆ. 100% 0% ಕೆಮಿಕಲ್ ಯೂಸ್ ಮಾಡುವುದಿಲ್ಲ. ಮತ್ತು 100% ಪೇಂಟ್ ಗ್ಯಾರಂಟಿ ಕೊಡ್ತೇವೆ ನಮ್ಮ. ಇದು ಕರ್ನಾಟಕದಲ್ಲಿ ಮಾತ್ರ ಅಲ್ಲ, Bangalore registration company Ozo car wash ಕೇರಳದಲ್ಲಿದೆ, ಗುಜರಾತ್, ಅಂಡಮಾನ್ ನಿಕೋಬಾರ್, ಹಲವು ಕಡೆ ನಮ್ಮ ಫ್ರಾಂಚೈಸಿ ಇದೆ. ಅದೇ ನಮ್ಮ ಕೇರಳ ಓಝೋ car wash app. ನಿಮ್ಮೆಲ್ಲರ ಸಹಕಾರ ನಮಗೆ ಬೇಕಾಗಿ ವಿನಂತಿಸುತ್ತೇವೆ. ಮೊಯ್ದೀನ್ ನಜೀರ್, ಇಬ್ರಾಹಿಂ ಕೋಡಿಜಾಲ್, ಮುಸ್ತಾಫಾ ಹರೇಕಳ, ಅಬ್ದುಲ್ ರಹಿಮಾನ್ ಆಸರ್, ರಿಯಾಜ್ ಪುಲ್ಲದಾನ್, ಸಫಾನ್ ಮಂಗಳಾತ್ ಕಾರ್ಯಕ್ರಮದ ಮುತಾಲಿಕಿಡಿದ್ದರು. 100% ನೈರ್ಮಲ್ಯ ಬೊಕ್ಕ ಪರಿಸರ ಸ್ನೇಹಿ ನ್ಯಾನೋ ಎಮಲ್ಷನ್ ತಂತ್ರಜ್ಞಾನ, ಹೆಚ್ಚ ತರಬೇತಿ ಪಡೆಯಿನ ವೃತ್ತಿಪರರಿರ್ದು ಕಮ್ಮಿ ವೆಚ್ಚ ಬೊಕ್ಕ ಎಡ್ಡೆ ಗುಣಮಟ್ಟದ ಸೇವೆ. ಈ ಸೇವೆ ಮೊಬೈಲ್ ಅಪ್ಲಿಕೇಶನ್ ಅತ್ತಂಡ ಫೋನ್ ಮೂಲಕ ಲಭ್ಯ ಉಂಡು. ಮೊಬೈಲ್ ಅಪ್ಲಿಕೇಶನ್ ಮೂಲಕ ಸೇವೆಲೆ ನಿರ್ವಹಿಸಾವನ ಬೊಕ್ಕ ಮಾನಿಟರ್ ಮಲ್ಪನ ಸೌಲಭ್ಯ. 100% ಕಾರುಲೆಗ್ ಸುರಕ್ಷತಾ ಓಜೋ ಖಾತರಿಪಡಿಸಾದನು. ಗ್ರಾಹಕರು ತಂಕ್ಲೆನ ಅನುಕೂಲಗಾದ ತಂಕ್ಲೆನ ಕಾರ್ ವಾಶ್ ಜಾಗೆನ ಆಯ್ಕೆ ಮಲ್ಪೊಲಿ.